ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ ಪಾ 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 ಬಲೆ ತಲಿಪಾಲೆ ಪಾ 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 ಪಾ. ಮಾತರೆಗಳು ಸೊಲ್ಮೆಲು ಪುಟ್ಟು ನೋವು ಸೈಪಿ ನೋವು ಬೆರ್ಮೆರ ಬರವು ಒಂದು ತೆರಿದೇನೋ ಪನ್ಪೇರು ಪುಟ್ಟುನಲ ನಮ್ಮ ಕೈಟಿಜಿ ನಮ್ಮ ಏಪ ಉಸುಲು ಕಡ್ಡಿಡು ಪನ್ಪಿನ ಸಂಗತಿಲ ನಂಗೆ ತೆರಿದಿ ಜಂಡ ಪುಟ್ಟು ಸಾವುದ ನೋಡುತ್ತ ನಾಲ್ದಿಂತ ಬದುಕು ಅವು ನಮ್ಮ ಕೈಟುಂಡು ಅವಿನ್ ನಮ್ಮ ಬದುಕುದು ತೋಜಾವುಡು ಸಾರ್ಥಕ ಮಲ್ತನೋಡು ಬಂದು ತೆರಿದಿನೊಕುಲ್ ಪಂದಿನ ಚಿತ್ತಿನ ಪಾತೆರ ಕುಡೋರಿಯಗು ಬೋಡಾದ ಬದುಕುದು ಜಗತ್ತದ ಎಡ್ಡೆ ಪುಗ್ಬೋಡಾದ ಸಮಾಜದ ಎಡ್ಡೆ ಪುಗ್ಬೋಡಾದ ಏರು ಪೊನೆ ಪರ ಪೊಡೆರು ಬರ ಅಕಲ್ನ ಬದುಕು ನಿಜವೈನ ಸಾರ್ಥಕ ಬದುಕು ಬಂದು ತೆರಿದಿನ ಕುಲ್ವನ್ ಒಂದೇ ಪಾತಿರನ್ ಸ್ವಾಮಿ ವಿವೇಕಾನಂದರ್ಲ ಪಂತಿರು ಬಂದಲ ವಿಶೇಷವಾದ ಒಂಜಾತಿ ಜನನಿ ಬೇನೆ ಬಸರಡು ನರಲೊಂದು ಬರಲೊಂದು ಉಪ್ಪುನ ಚಿತ್ತಿನ ಪೊರ್ತುಡು ಅಕಲ ಬೆಚ್ಚ ಸೋಸ ಬುಡ್ಪಿನ ಚಿತ್ತಿನ ಪೊರ್ತುಡು ಅಕಲೇಸ ಬುಡ್ಪಿನ ಚಿತ್ತಿನ ಪೊರ್ತುಡು ಕುಸಾಲ್ದ ಉರುಟು ಅಕಲಿಗೆ ಒಂಜಾತು ಉಡಲ್ ತಲ್ಮೆನ ಮಲ್ಪಿನ ಚಿತ್ತಿನ ಒಂಜಾತು ಕುಸಾಲ್ದ ಕಲಾವಿದರು ರಂಗಭೂಮಿದ ಕಲಾವಿದರು ನಮ್ಮ ನಡುಟುಲ್ಲ ಅಂಚಿತ್ತಿನ ಪುಗಾರ್ತದ ಕಲಾವಿದರಿಗೆ ಮಲ್ಲ ಒಂಜಿ ಅಂಗನ ಕೊರಡುವ ಚಿತ್ತಿನ ದಿಟ್ಟಿಡು ಪತ್ತು ಕಾಲೊಡ್ದು ನಮ್ಮ ಟಿವಿ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವರನ ಸಾನ್ನಿಧ್ಯೋಡು ಸಾಲ್ಮು ಕೊಟ್ಟು ಕಟ್ಟಿದಿನ ಚಿತ್ತನ ಲೇಸು ಬಲಿ ತಿಳಿಪಾಲಿ ಕನಕ ಪತ್ತನೆ ಐಸ್ ರೋಡುಂಡು ಪತ್ತನೆ ಎಸಲ್ದ ಈ ಪೊರ್ತುಲು ನಂಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನ ಏರ್ ಪಂಡ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ತಪ್ಪುದರೆ ತರೆ ಬರವೆ ರೋಹನ್ ಕಾರ್ಪೊರೇಷನ್ ಬಲಿ ತಿಳಿಪಾಲಿ ಕುಸಾಲ್ದ ಪಂತ ಎಸಲ್ ಪತ್ತು ಬಲದಿಂಜಾದರೆ ಸಿಟಾಡಲ್ ಡೆವಲಪರ್ಸ್ ಅಂಚನೆ Sun Premium Refine Sunflower Oil Santosh two star rice Bhadravati ಮರ್ಗಿಲ್ದ ಸಹಕಾರ ಸುಮಾರು ಜನತನಕಲ ಮಾತ ಸಹಕಾರನು ಉಡಲ ಗಂತಿಡೆ ನೆನವರಿಕೆ ಮಲ್ತೊಂದು ಸುಲ್ಮೆನ್ ಪನೊಂದು ಇನಿತ್ತೆ ಒಂಜಿ ಪಂತನು ಸುರ್ಮಲ್ ಪಂಚಿನ ಪೊರ್ತು ಪಂತಗು ಕಲಾವಿದರನ್ನು ಎದುಕೊನಂಚಿತ್ತಿನ ಪೊರ್ತುಡು ಅಕಲ ಕಲೆ ಎಂಚ ಉಂಡು ಅಕಲು ಕೊರ್ತಿನಂಚಿತ್ತಿನ ಸಂಗತಿ ದಾದ ಮೊಡಿತಿನಂಚಿತ್ತಿನ ವಿಚಾರದಾದ ಕುಸಲ್ದ ಗಿಡ್ಪು ಏತುಂಡು ಪತ್ತಿ ಏತುಂಡು ಪಂಪಿನೇನು ಲತ್ತುದು ತೂಂಕುದು ತೀರ್ಪುಗಾರ ತೀರ್ಪುಗಾರನ ಪೀಟುಡು ಮುರ್ತಾತೇರಿ ಇನಿತ್ತ ಈ ಒಂಜಿ ಪೂಣೆ ಬಂಟರ ಸಂಘದ ಮುತಾಲಿಕೆ ನಡತೊಂದು ಪುನಃ ಚಿತ್ತನಂಚಿನ ಪೂಣೆದ ಮಾತ ಸಂಘ ಸಂಸ್ಥೆಗಳನ್ನು ಸೇರಿಗೆಡು ಕಲಾ ಪೋಷಕರನ್ನ ಒಟ್ಟು ಸೇರಿಗೆಡಾಪಿನಂಚಿತ್ತಿನ ಈ ಒಂಜಿ ಪಂಥದ ಇನೆ ಮುತಾಲಿಕೆ ವಹಿಸೊಂದಿನ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರಂಚನೆ ಪೂಣೆದ ಬಂಟರ ಸಂಘದ ಗುರುಕಾರ್ಲ ಚಿತ್ತನ ಸಂತೋಷ್ ಶೆಟ್ಟರು ರಡ್ಡು ಜನ ನಿಕಲ ಮಾತೆರ ಪರವಾದ ಮೋಕೆದ ಓಡಾಡಿ ಎದ್ಕೊಂಡೊಂದಲ್ಲ ಮೊದಲೈತೆ ಕಲಕ್ಕೆ ಬರ್ರೆ ಉಲ್ಲೇರಿ ಕಲಾಶಿಲ್ಪ ನಿಧಿ ಉಡುಪಿದಕುಲು ಸಂಗತಿ ದಾದ ಮಂಡ ಒರಿಯಾಗ ಒಂಜೊಂಜಿ ನರಮನೆಗೆ ಒಂಜೊಂಜಿ ನಮ್ಮದ ಅಭ್ಯಾಸ ಒಪ್ಪುಂಡು ಕೆಲವೊಂದು ಚಟ ಅಂದ್ ನಮ್ಮ ಬನ್ಪ ದುರಭ್ಯಾಸ ಅಂದ್ ಬನ್ಪ ಅಂಚಿತ್ತಿನ ಒಂಜಿ ದುರಭ್ಯಾಸ ಇಸ್ಪೀಟ್ ಗೊಬ್ಬರ ಅಂಚಿತ್ತಿನ ಇಸ್ಪೀಟದ ಗೊಬ್ಬುದ ಒಂಜಿ ಅಭ್ಯಾಸ ಚಟ ಇತ್ತಿನ ಅಂಚಿತ್ತಿನ ನರಮಾನಿ ಗೊಬ್ಬೊಂದು ಸರ್ವಸ್ವಲ್ನ ಕಳೆ ಒಂಡೆಡಲ ಆಯನ ಬರಾಮುನ್ ಬಂಡ ಆ ಗತ್ತನ್ನು ಮಾತ್ರ ಬುಡ್ಪೂಜೆಗೆ ಈ ಗತ್ತದ ನಡುಟು ಇಸ್ಪೀಟ್ದ ಕಲ ಎಂಚ ದುಂಬೊತ್ತೊಂದು ಪೋಪುಣು ತೂಕ ಎದ್ಕೊನ್ಗ ಕಲಾಶಿಲ್ಪ ನಿಧಿ ಉಡುಪಿ. ನಮಸ್ಕಾರ ಮಾತಾಡಲ್ಲ. ನಮಸ್ಕಾರ ಎನ್ನೆ ಗೊತ್ತಾಗಿದೆ ನಿಮಗೆ ಕುಕ್ಕುನ್ನೂರ್ದ ಕುಕ್ಕು ಸೇನೆ ನಾನು ಮಂತ್ರಿ ಸುಧೀರ್ ಸೇನೆ ಬಂದು ಆ ಜನ ಖಾಲಿ ಗೊಬ್ಬುನ ಮರಲಿ ಅರಮನೆ ಇಟ್ಟು ಒಂಜಿ ಐಟಮ್ ಲಿಜ್ಜಿ ತೂಲಿ ಪೂರ ಖಾಲಿ, ಖಾಲಿ ಕಂಬ ಮಾತ್ರ ಬಕ್ಕ ಪೂರ ಮಾರ್ದಿಂಗ ದಾತು ಆ ಜನತ ಒಂಜಿ ರಡ್ಡು ವ್ಯವಸ್ಥೆ ಅತ್ತು ಪೂರ ಪೂರ ಅಡವು ದೀಪಿನೇ ಅಂಡ ಆ ಜನ ಆತೇನಾ ಆ ಜನ ಲೆಪ್ಪಕೊಂಡು ಬರ್ತಾನ ರಾಜರೇ ರಾಜಾದಿ ರಾಜ ರಾಜ ಮಾರ್ ತಿಂಡ ನಿನ್ನಾಜಿ ಪಿಂಡ ಈ ಮಲ್ಲ ದಂಡ ವಿಂಡ ಕುಕ್ಕುಂದೂರ್ದೆ ಕುಕ್ಕುಸೇನೆ ಭೂಪರ ಫಾಣ್ ಪರಾಕ್ ಫಾಣ್ ಪರಾಕ್. ದಾದ ಮಂತ್ರಿಲೆ. ಅವ ಮಣ್ಣು ಆಡ್ನಿ. ಮಣ್ಣು ಪಾಡ್ರನೆ ನಿಗುಲಿಪ್ಪುನು ಮಂತ್ರಿಲೆ. ಓ. ಅಕಟ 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 ಅಕಟ. ದಾದ? ಯಾನ ಈ ರಾಜಸ್ಥಾನಕ್ಕೆ ಬತ್ತದ ದಾದ ತೂಂದುಲ್ಲೆ. ದಾದ ಉಂಡನ್ ದೂಪಿನ್ ದಾಲಜಿ ಪೂರ ಮಾರ್ದಾತ ನೀರು. ಎನ್ನ ಅವು ಸಿಸ್ಸಾಸನ ಓಲುಂಡು. ಎಂಚ? ಎನ್ನ ಸಿಸ್ಸಾಸನ. ಅವು ಸಿಂಹಾಸನ ಸಿಂಹಾಸನ. ಆ, ಓಂಡು. ಆನೆ ಕುಡ್ಲೋಡು ಮೂಜಿರೆ ಗೊಬ್ಬನಗ ಮೂಜಿಲ ಪೋಯ್ನತ. ದಾದ ಮಂತ್ರಿಲೆ? ಸಿಂಹಾಸನ ರಾಜ ಕುಲ್ಲುನ ರಾಣಿ ಕುಲ್ಲುನ ಮಂತ್ರಿ ಕುಲ್ಲುನ. ಭಾರಿ ಸಂತೋಷ ಭಾರಿ ಸಂತೋಷ. ಅವು ದುಃಖದ ವಿಷಯ ಮಾರ್ರೆ ಸಂತೋಷ ಅತ್ತವು. ಆವಾಡಿ ಮಲ್ಲೆತ್ತು. ಹಾ. ಮಂತ್ರಿಲೆ. ಓ. ಯಾನು ಬರ್ನಾಗ ಮೂಲು ಕೊಮ್ಮು ಕಾಳದಗಳು ಪೂರ ಇತ್ತೀರಿ. ಹಾ. ಕೊಮ್ಮು ಕಾಳ ಪೂರ ಓಂಡು ಮಂತ್ರಿಲೆ. ಕೊಮ್ಮಗಾಲೆ ಬರೋಕೆ ಪೇಮೆಂಟ್ ಕೊಡ್ತು ಚಂದ ಗುಜ್ರಿ ಸಾಹೇಬ್ ರೆಡಿ ಮಾಡ್ತಿ. ಭಾರಿ ಸಂತೋಷ ಭಾರಿ ಸಂತೋಷ. ಆವಾಡ ಮಲ್ಲೆತ್ತು ಯಾನ್ ಬರ್ನಾಗ ಗಜ ಪಡತ್ತ ಗಜಕ್ಕುಲು ಊಳಿಡೊಂದಿತ್ತ ಗೊಬ್ಬೆ ಪಾಡೊಂದು. ಅಂದವ. ನಮ್ಮ ಆನೆಲು ಅಲ್ಲ. ಆನೆಲು ಬಂಜಿ ತಿಂದದಂತೆ ದುಂಬೆ ಸಪುರ ಅದು. ರಾಜಸ್ಥಾನ ಮಾರ್ದು ಬಿಡ್ತೀನಿ ಅಂಕಲ್. ಆನೆಲ್ ರಾಜಸ್ಥಾನ ದಾದ ಮಲ್ಪುನು. ಆನೆಲ್ ರಾಜಸ್ಥಾನಡು ಸೊನ್ನೆಲನ್ ಮರ್ತ ಕಡ ಬೊಡ್ಡಿ ಅವು ತೋನಲ ಒಂಟೆ ಲಕನೆತ್ತನ ಅಗಲ್ ಒಂಟೆ ಬಂದಿಗೆ ಎತ್ತೋ ನೀನತ. ಐಕುಲಿ ತಲ್ಪ ದಾದ ಮಲ್ತೊಂದುಲ್ಲ. ಐಕ್ಲಿ ತಲ್ಪ. ಭಾರಿ ಸಂತೋಷ, ಭಾರಿ ಸಂತೋಷ. ನಮ್ಮ ಆನೆಲು ಒಂಟೆ ಅದು ಬಿಸ್ಲಾರಿ ಮಾರೊಂದುಲ್ಲ. ಅಂದಪ್ಪ. ಸಂತೋಷವಾಯಿನ ವಿಷಯ ಮಂತ್ರಲೆ. ಓ. ನಮನ ಕುದುರೆಲು ದಾನೆ ತೋಜೊಂದಿಜ್ಜ. ಕುದ್ರೆಲ್ ಪೂರ ಬ್ಯಾಂಡ್ ಒಟ್ಟು ಪೋತ. ಹೌದಾ ಈಗ? ದಾದ ಮರಲು ಗಟ್ಟುನು ಬ್ಯಾಂಡ್ ಸೆಟ್ ತಗೊಂಡು ನಮ್ಮನ ಕುದುರೆ ತಾಯ್ಬೋತನು. ಅವ್ ಮೆರವಣಿಗೆ ಬೋರಿ. ಮತ್ತೆ ಮೇಲೆ ಸೋಮವಾರ. ಭಾರಿ ಸಂತೋಷ, ಭಾರಿ ಸಂತೋಷ ಮಂತಿರ್ಲೆ. ಓ. ಯಾನ್ ಬತ್ತದ ಬಾರಿ ಸುಸ್ತಾತಿನ, ಮನಸ್ಸಿಗೆ ಬಾರಿ ಬೇಜಾರ ಒಂದುಂಡು. ಅಂದಪ್ಪ. ನಮ್ಮನ ನರ್ತಕಿನಾಗ್ಲಿ ಎತ್ತದ ನೃತ್ಯ ಕಾರ್ಯಕ್ರಮ ಮಲ್ಪಲಿ. ಓಲ್ಯರಿ ನರ್ತಕಿ ನಗಲು ಆನಿ ನಾಸಿಗಡು ಬೋದು ಈರು ಉಲಾಯ್ ಬಿದೆ ಗೊಬ್ಬನಗ ಇರೇನ್ ಪುಲ್ಕ ಉಲಾಯ್ ಅತ್ ಇರೇನ್ ಪುಲ್ಕ ಬಿದೆ ನರ್ತಕಿ ನಗಲಿನ್ ಪುಲ್ಕ ಬಾರ್ದು ಉಲಾಯ್. ಲೇಡೀಸ್ ಬಾರ್ಡ್. ಅಂದಪ್ಪ. ಅಪಚಾರ ಅಪಚಾರ ಮಿನಿದಾಲ ಒಂದು ಜತ್ತ ನಮ್ಮ ನರ್ತಕಿ ನಗಲೆಗೆ. ಇರಿಗಾಗಲಿ ಮೂರ್ ಜನ ಮಾರ್ನ. ಆವಡ ಮಲ್ಲೆತ್ತು ಬಾರಿ ಸಂತೋಷದ ವಿಚಾರ ಆಂಡಲ ಮಂತ್ರಿಲೆ. ಓ. ಮಾತ ಫೋನ್ದಲ್ಲ ಈರುಂಜಿಯನ್ನೊಟ್ಟಿಗೆ ಒರಿದರತ್ತ. ಅವು ಗೊತ್ತಾಪ ನೀರು ಕಡೆ. ಬಾರಿ ಸಂತೋಷ ವಿಷಯ ಆಂಡ ಇತ್ತ ಈರು ನರ್ತಕಿ ನಗಲು ಇಜ್ಜರಿ ಎನ್ನ ಮನ ತಣಿಸುವಗೋಸ್ಕರ ಈರೊಂಜಿ ರವಕ್ಲ ಸೀರೆಲ್ಲ ಪಾರ್ದು ಡ್ಯಾನ್ಸ್ ಮಲ್ಪಲೆ. ಛೇ, ಅವೇಟೆ ಅಬ್ಜಿ. ಎಂಕಲ್ ಆಯ್ಕಾಪು ಎಂಕು ಓಲಾಪು. ಇರೇಗೋಲ್ಲ ಗೊತ್ತು ಹೆಂಗೆ ಅಬ್ಜಿ. ಆವಾಡೆ ಮಲ್ಲೆತ್ತು ಪುಲ್ಲೆ ಕಾಣದ ಪೊರ್ತು ಉಪಹಾರದ ಸಂದರ್ಭ ಬಂಜಿಡು ಕುರುಕುರು ಕರಕರ ಕುರುಕುರುಂದು ಪುರಿ ಕುಲುಬುಲ್ತೊಂದುಲ್ಲ. ಅಂದ. ದಾಲ ಉಪಹಾರ ಕಡಬುಡ್ಲೆ. ಉಪಹಾರ ಮಲ್ಪೆರೆ ದಾದಂಡು ಒಂಜಿ ಸೌಂಟ್ ಉಂಡ ಅತ್ತೊಂಜಿ ಬಾಜನ ಉಂಡ ಮಲ್ಪೆರೆ ದಾಲ ಇಜ್ಜಿ ಮಲ್ಪ ಯಾನ್ ಗಾಂಡೆ ಪೊಟ್ಟು ಬಜಿಲ್ ತಿಂತೆ ಬೋಟ ಅವೇನು ಕೊರ್ಪೆ. ಯಾ. ಪೊಟ್ಟು ಬಜಿಲ್ ಉಂಡು ಅವು ಬೋಟ ಕೊನ ಕೊರ್ಪೆ. ಕೊಟ್ಟು ಬಜಿಲಿ ಮಹಾರಾಜಗ ಕೊರ್ಪನ ದುಷ್ಟ. ಅವು ಸಿಕ್ಕಿನೇ ಕಷ್ಟ ಅವೇನ್ ತಿಂದಿಡ ನಿಕ್ಕೆ ನಷ್ಟ. ನಾಯಿ ಪಾಡೋಡ ತುಂಬ ಬರಿಟಿ ತೆತ್ತಿಲೆ. ಬರ್ಪೇನ್. ಆಣ. ಮಹಾರಾಜಗ ಬಾರಿ ಬೇಜಾರ ಒಂದುಂಡು. ಏತಾಂಡ. ಮಂಡೆ ಬೆಚ್ಚ ಅಲ್ಪ ಅಲ್ಪ ಸಾಲದಗುಲು ಬೇರಿ ಪತ್ತೊಂದುಲ್ಲೇರು. ಅಂದವ. ಒಂಚಿ ಪೋಕ ಬಂದು ತಾದಿ ತೋಜೊಂದಿಜ್ಜಿ ಅಂಚಿ ಪೋಯ ಸಾಲದಗುಲು. ಅಂದ್. ಇಂಚಿ ಪೋಯ ಬಾಕಿಲ್ ಪಾಡ್ದಿರ್. ಅವ. ಇಂಚಿ ಮಂತಿರ್ಲೆ. ಓ. ಇಂಚಿ ಪೋಯ ಅಂದು ದಿಕ್ಕುನು ತೂನಗ ಏರಾ ಒಂಜಿ ಪೊನ್ನು ಕನ್ನಡಿ ಮಾರೊಂದುಂಡು ದಾನೆ ಪೂನೇಡು ಜಾತ್ರೆ ಮೀನುಂಡ. ಆದಿಪ್ಪು ಗೊತ್ತು ಜಪ. ಬರಡ್ ಬರಡ್. ಮಂತ್ರಲ. ಓ. ಯಾನು ದಾನೆ ಲೈಟ್ ಕಂಬದಲಕ ತೋಜಿಬೇನಾ? ದಾಗಿ. ಒಂಜಿ ಫೆತ್ತ ಬತ್ತದ ಬೆರಿಕಿರ್ ಮೊಂದುಂಡು. ಒರ ತೂಲಿಗೆ ತಿರ್ಗದು ಅವು ಫೆತ್ತನ. ಹೆಂಗಿನ? ಸರಸಗುಲು ಎತ್ತೊಂದುಂಡು, ಸರಸಗುಲು ಎತ್ತೊಂದುಂಡು ಪೊಣ್ಣು. ಐಕ. ಒಡೆ ಪೋವಾ ಪೋವಾ ಒಡೆ ಪೋವಾ ಪೂರ ಪೋಪಿನ ಪೋದಾತ ನನ್ನ ದಾಲಜ್ಜಿ ಪೋರಿ. ಅವು ಎಕ್ಕಡ ಪೂಜಿ ಇತ್ತ ಬತ್ತುಂಡು ಅಂಚಾಂಡ ಓಯ್. ಓ. ಮಂತ್ರಲೆ. ರಾಜಕೀಯನ್ನ ಸರಿಯಾ ಪೂಜಿ ಮಂತ್ರಲೆ ಹೇಳಿ ದಾನೆ ದಾದ ದಾದ ಬತ್ತನ ವಿಚಾರ ದಾದ. ದಾದಾ ಬತ್ತಿನ ವಿಷಯ ದಾದಾ ದಾನಿ ಬತ್ತ. ದಾಲಜ್ಜಿ ಎಂಕಲ್ನ ಊರ್ದ ರಾಜರು ಮೊಕಲೆಗ್ ಒಂಜಿ ಓಲೆ ಕೊರ್ದು ಕಡಪಡ್ದೆ. ಮಂತಿರ್ಲೆ. ಓ. ರಪಕ್ಕ ಪೋಲೆ ರಪಕ್ಕ ಪೋಲೆ ಒಂಜಿ ಲೋಟ ನೀರು ಕನಲೆ. ಒಂದು ನೀರ್ದ ಹೇಗೆ? ಬಡವುಡು ಸೈಯೊಂದುಂಡು ಓಲೆ ಬಿಲ್ಲ ತಿನ್ಪುನು ಒಂಜಿ ಲೋಟ ನೀರು ಬರ್ಪುನು ಬಂಜಿ ತಂಪಾಪುನು. ಅವು ಓಲೆ ಬೆಲ್ಲತ್ತು ಮಾರೆ ಅವು. ಒಕ. ಅವು ಸಂದೇಶ ಬೋದುನು ಮನ್ಪಿನಿ ಸಂದೇಶ. ಓಲೆ. ಓಲೆ ಬೋದಿನ ಸಂದೇಶ ಮನ್ಪಿನ. ಮೆಸೇಜ್ ಮೆಸೇಜ್. ಈರ್ ದುಂಬೋತಾರೆ ಇಂಗ್ಲಿಷ್ ಇಡು. ಓಲೆನಾ ಕೊರ್ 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 ಕೊರ್. ಏನದುಲೆ? ಏತು ಮಲ್ಲ ಓಲೆ. ಈತೇನಾ ಈತೇನಾ? ಒಂದು ದಾದಾಗೆ ದಾದಾಗೆ. ಪೊಣ್ಣೆ ಚೂರು ಓದು ಪನ್. ಬಕ ಇರೇಗ ಅಕ್ಷರ ಸುಡುದಿಲ್ಲ ಬರಂದ್ರೆ ಬಕ ಎನಿಕವಲ್ಲ ಈತೇನಾ ಈತೇನಾ ಮನ್ಪಿನಿ ಗತ್ತೊಂಜಿ ಹೋಗುದಿ ದಾಲ ಓದಿದಲ್ಲ ಈರ್ ಬನ್ನಿ ಈರ್ ಬನ್ನಿ. ಅಪ್ಪಣೆ ಕರಡು. ಅಪ್ಪಣ್ಣ. ಅಪ್ಪಣ್ಣೆಜ್ಜರ್ ಈರ್ ಕೊರ್ಲಿ ಈರ್ ಬನ್ನಿ. ಓಲೆ ಓಲೆ, ಓದ್ ಓದ್ ಓದ್. ಕುಕ್ಕುಂದೂರ್ದ ಕುಕ್ಕುಸೇನೆ ಮಹಾರಾಜಗ್ ಪೂರ್ಣದ ಬಾಲೆವಾಡಿ ಬಾಲೆಕಾರ ಮಹಾರಾಜರ ಮಲ್ಪುನ ಪ್ರಣಾಮ. ಇಪ್ಪಡಿ ಇಪ್ಪಡಿ ಬರ್. ವಿಷಯ ದಾದ ಪಂಡ, ಎನ್ನ ರಾಜ್ಯಡ್ ತುಳುನಾಡ್ದ ಮಸ್ತ್ ಪ್ರಜೆಗಳು ಇಲ್ಲೇರು. ಗೊತ್ತಾಯ್ತು. ಅಂಚ ಅಕ್ಲೆನ ಮನೋರಂಜನೆಗೆ ಬೋಡಾದು ಎಂಕ್ಲೆನ ಈ ರಾಜ್ಯಡ್ ಬಲತಲಿ ಪಾಲೆ ಪನ್ಪಿನ ಹಾಸ್ಯ ಕಾರ್ಯಕ್ರಮ ಆಯೋಜನೆ ಮಲ್ದ. ಬಾರಿ ಖುಷಿತ ವಿಷಯ. ಅಂಚ ಅದು ಉಂದುವೇ ಬರ್ಪಿನ 26ನ ತಾರೀಕು ದನಿ ಈ ಪೊರ್ಲ ಕಂಡದ ಕಾರ್ಯಕ್ರಮ ನಿಕ್ಲೆನ ಎಂಕ್ಲೆನ ಮೋಕೆದ ಲೆಪ್ಪೋಲೆ. 9 ಗಂಟೆಗೆ ಸರಿಯಾಗಿ ರಂಗು ರಂಗಿನ ರಂಗ ಮಂಟಪದಲ್ಲಿ ಯಕ್ಷಗಾನ ಬಯಲಾಟ ನೋಡಲು ಮರೆಯದಿರಿ, ಮರೆತು ನಿರಾಶರಾಗದಿರಿ. ಯಕ್ಷಗಾನ ಬಯಲಾಟ ಮಲ್ಪರಬಹುದು ನಮ್ಮಲು. ಅವು ಅಂಚತ್ತು ಓದಿನ ಹೋಗ. ಹಾಲು ಓದಿನ ಒಂಜಿ ಪೊರ್ಲವು ಇತ್ತೆಂಚ ನಮ್ಮ ನಡೆಲಿ ಓದಿರಿ. ಬಾರಿ ಸಂತೋಷದ ವಿಷಯ. ಹಾ, ಹಾ. ಬಾರಿ ಮಂಡೆ ಬೆಚ್ಚೋಡು ಮೂಲು ಸಾಲ ಸೂಲೋಡಿಪ್ನಾಗ ಒಡಗ್ಲ ಪೋದು ದೆಂಗುದು ಕುಲ್ಗ ಬಂದಾಗ ಅಂದಪ್ಪ. ನಮಕ್ ದೇವೇರೆ ತೋಜೈನತ್ತಾದಿ. ಸತ್ಯವು. ಬಲೆ ತೆಲಿ ಬಲೆ ತೂವರ ಬೋಡು. ಪೋಯಿ. ಪೂನೋಗು. ಹಾ. ವೈಟ್ ಬಾಬುನು. ಒಯ್ದು ಹೋಗುನು. ನಮ್ಮ ಉಗಿ ಬಂಡಿಡು ಪೋಯಿ. ಹಾ ಹಾ. ಎಂಜ ಉಗಿ ಬಂಡಿಡು ಪೋಯತ್ತ. ಹಾ ಪೋಯ್. ಕಡೆಕ್ಲ ಬತ್ತದ ನಮ್ಮ ಸೇರಿನ ಊರು ಅವು. ಒಂದು ಶಿವಾಜಿ ಮಹಾರಾಜ ಆಳ್ವಿಕೆ ಮಾಡ್ತ ನಂಚಿತ್ನ ಪುಣ್ಯದ ಜಾಗ ಒಂದು ಹಾ. ಪೂನ. ಅಂದಿ. ಇಡೆ ಬತ್ತ ತೂರ್ನಾಗ ಸಾವಿರಾರು ಜನ ಸೇರ್ತಿರ್. ಅಂದಪ್ಪ. ದಾಯ ಸೇರ್ತಿರಂದ ನಂಗೆ ಓಲೆಡೆ ಬತ್ತರಬಹುದು. ಅನ್ನ ಅನ್ನ. ಬಾರಿ ಸೋಕುಡು ಬತ್ತ ಎತ್ತಿಯ. ಹಾ. ಬರ್ನಾಗ ಹವಾ ನಿಯಂತ್ರವಾಯಿನ ಕೊಟ್ಟಡಿ ಇಡು ಬತ್ತದ ಏತೊಂಜಿ ತಂಪು ಗಾಳಿ ಅತ್ತೆ ಮಂತಿರ್ಲೆ. ಎಂಚೆ? ಏತೊಂಜಿ ತಂಪು ಗಾಳಿ ಅತ್ತೆ ಮಂತಿರ್ಲೆ. ಮಕ್ಕ ತಂಡಸ್ತ ಡೋರ್ ಓಪನ್ ಮಾಡ್ತಿದ್ದಿ ಜೆತ್ತೆ ತಂಪು ಗಾಳಿ ಬರನೆ ಸೈಪುಣ. ಬೊಕ್ಕ ನಮಿನಿ ನಮಿನಿದ ಸುವಾಸನೆలను ಪೂರ ಬೀರೊಂದಿತ್ತುಂಡವಳು. ಅವು ಓಪನ್ ದೀಪ ಕಂಚೇನಿ. ಅವು ಇಪ್ಪಾಡು. ಹಾ. ಬಾರಿ ಖುಷಿ ಅಂಡ್. ಅಂದಪ್ಪ. ಅಲ್ಪ ಅಲ್ಪ ಬರ್ನಾಗ ನಮ್ಮ ಜತ್ತಿದು ಬಾತಾ ಕೋಡಿಡ್ಲ ವಿಹಾರ ಮಲ್ತಂದು ಬತ್ತ. ವಿಹಾರ. ಅಂದ್ ವಿಹಾರ ಮಲ್ತೀನಿ ಕರ್ಮ ಟಿಕೆಟೇ ಮಲ್ತೀನಿ ಜಿಬಕ ಟಿ ಸಿ ಬರ್ಪಿನ್ ಪುಲ್ಕ ಬಿದೆ ವಾಡ್ನೆಂಗಲ್ಲಿ ಕುಡ ಉಲೈ ಬೋಪಿನ್ ಕುಡ ಬಿದೆ ವಾಡ್ನು ಒಂದೇ ಅಂಡೆಂಗಲ್ಲಿ ಕುಡ ವಿಹಾರಾಗೆ. ಆವಾಡಿ ಮಲ್ಲೆತ್ತು. ಗತ್ತು ಬಿಡೋರ್ತಿ. ಬತ್ತದು ತೂನಾಗ ಎದುರು ತೂಯನ. ಏರು. ಒಂಜಿ ಮಹಾರಾಜರು ಕುಲ್ದೇರು ಇಂಚಿಡ್ತು. ಅಂದವ. ಏರವ್. ಏರು. ಸುರೇಶ ಮಹಾರಾಜರು. ಹಾ. ಆರು ಕಿರೀಟ ದಿದ್ದಿರ್ತಾನೆಂದು ಯೋಚನೆ ಮಲ್ಪುವನ. ದಯದಿತ್ತಿದ್ರು. ಅರೆಗ್ ಕಿರೀಟ ಬೋಡಿಂದುಂಡ ಆರು ಮಲ್ತನ ಸತ್ಕರ್ಮಲೇ ಅರೆಗ್ ಕಿರೀಟ. ಹಾ. ಅಂಚದ ಅರೆಗ್ ಕಿರೀಟ ದಿದ್ದ ಆಡಂಬರ ಮಲ್ಪೊಡು. ಅನ್ನ, ಅನ್ನ, ಅನ್ನ. ಈ ಮೇಟು ತುಯ್ಯನ. ಏರು. ಏರು ಕುಲ್ದು ನಾವು. ಏರು. ಶಿವಶರಣ ಮಹಾರಾಜರು. ಹಾ ಪ್ರಣಾಮ. ಆರು ಇನಿಟ್ ದಾಯಕ ಕಿರೀಟ ದಿತ್ತು ಜರ್ರಿ. ದಾಯಕ. ಕೊರೋನಾದ ಟೈಮ್ ಆರ್ನ ರಾಜಸದ ಬೊಕ್ಕಸ ಪೂರ ಖಾಲಿಯಾದ. ಹಾ. ಜನಕ್ಲೆಗ್ ಪಾಪದಾಗ್ಲಿಗ್ ಉಣಸ್ತಂದಾಗ್ಲಿಗ್ ಪೂರ ಉಣಸು ಪಟ್ ಪಟ್ ಪಟ್ಟಿದ್ ಆರ್ನ ಕಾಸು ಖಾಲಿಯಾದ. ಕಡೆ ಕಾನಗ ತನ್ನ ಕಿರೀಟನ ದಾನ ಮಲ್ತಿದ್ ಬಡವರಿಗೆ ಬಂದಿದ್ದೀನಿ ಅನ್ನ ಪುಣ್ಯಾತ್ಮೆ ಮಹಾರಾಜ. ವಾ. ಅಂಚಾರ ಕಿರೀಟ ತೀತು ಜೇರು. ಹಾ. ಆವಡ್ ಮಲ್ಲೆತ್ತು. ಹಾ. ಆಂಡ ಇತ್ತ ಇಂಚಿನ ಕುಡಂಜಿ ಒಲೆ ಎಂಡತ. ಅಂದ್ ಆ ರೈಡ್ ತುಂಬು ಒಂದೇ ನಂಜಿ ಓದರ ಬಂತೇರು. ಓದರ ಬನ್ನ ತುಂಬು ಹಾ. ಎಂಕೊಂಜಿ ಇತ್ತ ಬಾರಿ ಸಂಶಯ ಮೂಡು ಒಂದುಂಟು. ದಾದವು. ಓಲೆ ಕಣಪು ನೀರು. ಏರು. ಆನಂಜೋಳ್ ನಕಲು. ಅಂದವ. ಇದಿನ ತುಂಬು ಪಾರಿವಾಳದ ಕಾರಿಗೆ ಕಡ್ದು ಕಡಬುಡು. ಸತ್ಯ ವಿಷಯ. ಅಂದು. ಒಂದು ದಾದ ಬೇಲೆ ಮಲ್ತೊಂದಿತ್ತು ನಾವು. ಒಂದು ಒಳ್ಳೆ. ನಮ್ಮ ದಾದ ಬೇಲೆ ಮಲ್ತೊತ್ತಿನಲ್ಪ. ಮಂತ್ರಿಲೆ ಮಂತ್ರಿಲೆ. ಓ. ದೆಪ್ಪಿ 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 ಸ್ಪ್ರೇ ದೆಪ್ಪಿ. ದಾದಾ. ಸ್ಪ್ರೇ ದೆಪ್ಪಿ ಬಾಯಿಗೆ ಇದು ಪುಸ್ಕ್ ಪುಸ್ಕ್ ರಟ್ಟಲ್. ದಾದ ವಿಷಯ ದಾದ. ಅಲ್ಲೇ ಉಬ್ಬೆಸ ಉಂಡು ಉಬ್ಬೆಸ ಉಂಡು. ಛೇ, ಆ ಅಭ್ಯಾಸ ಅತ್ತಿ ಅವೆನ್ನ ಅಭ್ಯಾಸ. ಇಂಚಿನಲ್ಲ ಪೂರ ಅಭ್ಯಾಸ ಅಲ್ಲ. ಹಾ. ಆವಾಡು ಮಲ್ಲೆತ್ತು. ಅಂದವ. ನಮ್ಮ ಪುಣ್ಯಾತ್ಮರು ಹಾ. ಬಾರಿ ಸೋಕುತ ಜಾಗ ಬತ್ತಿದ್ದೆತ್ತದ. ಅಂದವ. ಒಂಜಿ ಓಲೆ ಒಂಜಿ ಓಲೆ ಇಡು ನಮ್ಮನ್ನು ಇಡೀ ಲೇವುದಿರು ಕುಡೊಂಜಿ ಓಲೆ ಇಡ್ತಾ ದೆಪ್ಪು ಉಣಸು ತಿನ್ನಸು ಪೂರ ಬಯ್ಯ ಗಮ್ಮತ್ತಿಪ್ಪು. ಅಂದವ ಇಪ್ಪ ಇಪ್ಪ ತುಲೆ ತುಲೆ ತುಲೆಗೆ. ಆವ ಓದ್ ಓದ್ವೆ. ಮಹಾರಾಜರೇ. ಓ. ಒಂದೇನು ಯಾನೆ ಓದೋಡೆ. ದಯ ಕೊಡು. ಈ ರೆಕಾರ್ಡ್ ಓದಿನ ಖುಷಿ ಅಣ್ಣ. ಆಣ್ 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 ಆಣ್. ಧರ್ಮ ನಾಚಿಗೆ ಇಟ್ಟು. ಲಗ್ ಲಗ್. ಕುಟಕ್ಕೆ ಹತ್ತು ಮುಡುಪು ಜಾರ್. ಕುಕ್ಕುಂದೂರ್ದ ಕುರ್ತೆಲ್ ಕುಕ್ಕಾಸೇನಗ್ ಬಾಲವಾಡಿ ಬಾಲೆಕಾರ್ ಮಹಾರಾಜ ಮಲ್ಪುನ ಪ್ರಣಾಮ. ಯಾನ ನಿಕ್ಲೆನ ದಾಯ ನನ್ನತೆ ಪಂಡ ಎಂಕ್ ಎನ್ನ ಎದುರಾಳಿ ಸುಲ್ತಾನ ನಗಲು ಎಂಕ್ ಜೀವ ಬೆದರಿಕೆ ಕೊರ್ದು ಮಂತ್ರಿಡ ಓಲೆ ಕೊರ್ದು ಕಡಪುಡ್ದೇರು. ಅಂಚ ಈರ್ನ ಧೈರ್ಯ ಪರಾಕ್ರಮಡು ದೆಂಗುದು ಕುಲ್ದೆ ದಯದೀದು ಎನ್ನ ರಾಜನ ಒರಿಪಾಲೆ. ದಯದೀದು ಎನ್ನ ರಾಜನ ಒರಿಪಾಲೆ. ನಮ್ಮನೆಯವ್ರಿಗೆ ಬಾರಿ ಒಂಗಡುಲ್ಲ ಅಲ್ಲೂರಿ ಚಂದಿಡೇ ಬತ್ತ. ಎಂಕುಲ ಅವಳು ಒರಿ ಚಂದಿರಿಗೆ ಪೋತ. ಎಂಕ್ಲೆನೆ ಏನೇನು ಒರಿಪೋಡು. ಮಗಳ ರಾಜನಿಗೆ ಬರಿಬೋದು. ಈ ಅಡೆ ಬೋನಲ್ಲ ಸೈಪ ಮೂಲು. ಮಗು ಸಾಯ್ಪ ಇದೇನ? ಮೂಲು ತುನಲ್ಲ ಸೈಪ ದಾಲ ಪ್ಲಾನ್ ಮಲ್ ಪ್ಲೇಕ್. ಒಂಜಿ ಕೆಲಸ ಮಲ್ಪಗ. ಆ. ಸುರೂಕು ಅಟಿಲ್ಲ ಕೋನಿರ ದೆಂಗದ ಕುಲ್ಲದ ಜಾಗುಂಡ ತೂಲ ಬತ್ಕಂಡ ಬಕ ನಟ ತಾಂಡಲ ಸಿಂಕ bye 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 bye. ಕನಿಷ್ಠ ನಿಮ್ರ ಬಲಿಮಿಂಚಿ ಬಲಿಮಿಂಚಿ. ಏನಾಗೆ? ಎಂಕಂತ ಜನ್ಮ ಜಾತಿ ಗೊತ್ತಾಜು. ಹಾಗಿತ್ತೆ ಏನಪ್ಪ ನೋಡಿ. ಏನಲ್ಲ ಬನ್ನಿ. ಎಡವಂಚಿ ಎಡವಂಚಿ. ಕನಿಷ್ಠ ಪೆನ್ನಿ ಪೆನ್ನಿ ಗೋವಚ್ಚು ಪೆನ್ನಿ. ಇತ್ತೆ ಏಜ ಪೆನ್ನಿ ಏಜ ಪೆನ್ನಿ. ಬಲಪುಷ್ಪಂ ಬಲಪುಷ್ಪಂ. ನಿಮ್ಮನ್ನ ಫಲಪುಷ್ಪನ ಚಿಕ್ಕು ಚಿಕ್ಕು ಪೂ ಚಿಕ್ಕು ಚಿಕ್ಕು ಚಿಕ್ಕು. ಕನಿಷ್ಠಂ ಯುದ್ಧಂ ಗೆಚ್ಚುಂ. ಒಂದು ಒಂದು ದಾದಮೆ. ಕಡೆಗೆ ಯುದ್ಧ ಒಂಜಿ ಬನ್ನಿ ಗೊತ್ತಾಂಡಿ. ಯುದ್ಧ? ಯುದ್ಧಕ್ಕೆ. ಯುದ್ಧ ಯುದ್ಧ ಮಲ್ತು ಜಿಲ್ಲ ಸಾಯ್ಪ ಮಲ್ತಲ್ಲ ಸಾಯ್ಪ. ಅವೊಂದು. ಇತ್ತ ತೋಲ ಯುದ್ಧನ. ಯುದ್ಧಂ. ಸೌಂಡ್ ಇಜ್ಜ. ರಾಜರೇ, ಹೌದಾದ ಹೋಯ್ತೀನಿ. ರಾಮರೇಕ್ಕೆ. ಆ. ರಾಮರೇಕ್ಕೆ. ನಾ ದುಮ್ಮನ ಲಕ್ಷ್ಮಣ ರೇಖೆ ಹೋಯ್ತು ಆತನು ಐಕಿ ರಾಮರೇಖೆ. ಆಯ ರಾಮ ಲಕ್ಷ್ಮಣ ವೈದ್ಯನ. ಹಾ. ಐಕ್ ನಮ್ಮ ರಾಮರೇಖೆ ವೈತನು ಇತ್ತೆ ತುಲ ಆ ಗೀಟರ್ ದಿಂಚಿ ಆಯ ಬರ್ರಜ್. ಹಾ. ಉನ್ನೆನ್ನು ಕಾಡ್ತದೆ ಎಂಕುಲು ಬರ್ರಜ್. ಆವಡ. ನಮಾಡ. ಪುಣ್ಯ ಬರೋಡು ತೂಕಾಯೆ. ಕನಿಷ್ಠಂ. ಬರ್ತೆ. ಯುದ್ಧಂ ಯುದ್ಧಂ ಯುದ್ಧಂ. ಓಯ್, ಆ ಜನ ಬತ್ತಾಂಡಿಂಚಿ ಆ ಜನ ಇಂಚಿ ಬತ್ತಾತನು. ಬತ್ತೇನಾ? ಹಾ ಬತ್ತೆ. ಬತ್ತೇನಾ? ಬತ್ತೆ. ಬತ್ತೇನಾ? ಬತ್ತೆ. ನಮ್ಮ ಇಂಚಿ ಬರ್ಕ. ಇಸ ಬರೋಡು ತೂಕ. ಕಂ ಕಂ ಯುದ್ಧಂ. ಫೆವಿಕಲ್ ಗಮ್ ಬಲ ಅಂಚಿ ಬತ್ತೆತ್ತ ತಾಯ ಬೋಡಿವ ಏನುಲ್ಲ ಇಂಚಿ ಬಾ. ಎಣ್ಣೆ ದುರಂತವನ. ಅತ್ತಿಯ ಮಹಾರಾಜರೇ, ಆ ಇಂಚಿಂಚಿ ಬರಂದಿತ್ತಿರ ಬೊಕ ಯುದ್ಧ ಬಾಪುನು. ಅಂಜ. ಆ ಇಂಚಿಗೆ ಬರ್ಪೆ ನಮ್ಮ ಅಂಚಿ ಬಾಪು ಇಂಚೆನ ಏಪಲ. ಯುದ್ಧ ಮಲ್ಪರ ಮನಸ್ಸುಂಡ ಓ ಮಲ್ಪು ಸೋಯ್ತು ಬಸ್ ಇಂದ. ಮೂಲ್ಕೊಂಬರು. ಯಾನು ಯುದ್ಧ ಮಲ್ಪರ ಆವಂದೆ ಪೋಪುನ ಪವಂದೆ ಕುಲ್ತಲತ್ತು ಒಂಜಿ ಮಂತ್ರಿ ಪುನಗ ರಾಜ ಯುದ್ಧ ಮಲ್ಪುನ ಸಮಂಜಸನ ಮಂತ್ರಿ? ಎಂಜ. ರಾಜ ಇಪ್ಪುನಗ ಮಂತ್ರಿ ಯುದ್ಧ ಮಲ್ಪುನ ಸಮಂಜಸನ? ಇಸ ಯಾನು ಯುದ್ಧ ಆಡ್ಬೋಡ. ಯುದ್ಧ ಮಲ್ಪಡು, ರಾಜರ್ನ ಮರ್ಯಾದೆ ಒರಿಪೋಡು. ಎಂಗ್ ಬಾರಿ ಬಂಗ ಅಪ್ಪನ ಮರ ಒಂದು ಓನ ಬೋಡಿಗೆ ಅಪ್ಪನು ಎಂಟಾಪತಿ. ಅತ್ತು ಯುದ್ಧನಗೆ ಅಂದದ ಮಲ್ಪೊಡು. ಯುದ್ಧನಾಗ ಇವನತ. ಹೋಯ್ತು ತಲ್ವರ್ ಮಂಡೆ ಕಟ್ಟು ಬಾ. ಯುದ್ಧ ಆನಾಗ ಆಕಿನಿ ನಮನ ಮಂತ್ರಿ ಗೆಂದಿಯಡ ಗೆಂದಿಯಡ. ಹಾ. ನಾಲ್ತು ನಾಡು. ಹಾ. ಅವ ಇಸೆ ಯಾನು ಯುದ್ಧ ಮಲ್ಪಡ. ಯುದ್ಧ ಮಲ್ಪಡು. ಎಂಗ್ ಬೋಡಿಗೆ ಅಪ್ಪನ ಮರ. ಹಾ? ಎಂಗ್ ಬೋಡಿಗೆ ಅಪ್ಪಡು. ಆಶೀರ್ವಾದಕ್ಕೆ ತಲ್ಲಿ ಆಶೀರ್ವಾದಕ್ಕೆ ತಲ್ಲಿ. ಅಲ್ಲ ಐಕಿತ್ರ ಭಯಭಕ್ತಿ ನಿಕ್ಕಿ. ಭಯಭಕ್ತಿ ಗೋಪಿನಿ ಅನ್ನ ಆಶೀರ್ವಾದಕ್ಕೆ ತುಂಡ ದಂಡಿ ಸಹಿತದಲ್ಲಿ. ದಾದಂಡಿಯೇ. ಇಂಜಿನ ದೊಂಗ ಹೋದ ಜನ ವಾಸ ಕಾರ್ಪನು. ದೆ ಇದಾಲ ಪೋಡಿಡ್ತೇವೆ ಎಡ್ಡೆ ಮಲ್ತಿ ಯುದ್ಧ ಮಲ್ಪುಲೆ. ಚಾರ್ಜರ್ ಉಂಡು. ಓಯ್. ದಾದಾಂಡ್ ದಾದಾಂಡು. ಕಂಚಿಂ ಕಂಚಿ. ದಾದಾಗೆ? ಅವು ಸತ್ಯ, ಅವು ಕಂಚಿದೇವಿ, ಅವು ಕಂಚಿ. ಇತ್ತೆ ಪೋಡಿಂಡ ಆಯ್ತಿ. ನಮ್ಮ ಪೋಡಿಂಡಲ ಸೈಪ, ಪಿರಪೋಂಡಲ ಸೈಪ. ಇತ್ತ ಕುಡೊಂಜಿ ದಾಲ ಕಲ್ಯಾಣ ಪಟ್ಟ ನೀಂಡ ಉಂಡ. ಎಂಡಾವಂದು ಮರ, ಎಂಡಾವಂದು. ಆಂದ ಸಮ ಯೋಚನೆ ಮಲ್ಪ. ಪೋಲೆಯೇ. ಏನ ನೀಂಜಿ ಬೋಲೆ ಬಂದಾಗೆ ಕೊಂಡು ಬೋಯ್ ಕಂದು ಹೇಪಿನಿ ಧರ್ಮ ಬಿಡ್ತೀನಿ ಬರ್ಪಿ ನಾನು. Exclusivo. ಓಯ್. ದಾದಾಂಡು? ಯಾನ್ ಕಾಂಡೆ ಪಂಚಂಗ ತೋತೆ. ಹಾ. ಇನಿ ಉರಿಯನೇ ಕಾದು, ಕೆಮ್ಮೆರೆ ಕಾದು. ಎಂದನ? ಧರ್ಮ. ಇದು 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 ಪೋ, ಇದು ಪೋ. ನನ್ನ ಒಂಜೆ ಯುದ್ಧ ಪುಲಿಂಡ. ಓ. ನನ್ನ ಬೇತೆಜ್ಜಿ ಕೇರಳದ ಮಾತ್ರ. ಹಾ. ಕೇರಳದ. ದಾಲ ಮಂತ್ರ ತಂತ್ರ. ಆ, ಮಂತ್ರ ತಂತ್ರ ಉಂಟು, ಮಂತ್ರ. ಯಾನ್ ಫೋನ್ ಬರ್ಪೇವಲ್ಲ ಯಾವ. ಒಂಜಿ ಚಾರ್ಜರ್ ಕಂತ ನೈಟ್ ಮಿತ್ ಬೂರಿಯೇ. ಆಯ್ತು, ಕಿರ್ಮನ ಉಂತಿ ಬೊಕ್ಕ ಮಿನಿ ಮೇಲೆ ಕುರಿಯಡ. ಐಕ್ಲ ಬರ್ತುಂಡ. ನಮಾಡ ನಮಾಡ ನನ್ನ ನಿನ್ನ ನಮಾಡ ನಿನ್ನ ಎರಡ ನಮಾಡ. ಕೊಡ್ಚಿ ಅಗಲ್ ಬಣ್ಣ ಬಾಡು ಎಂಚ ಎಕ್ಕರ ಏನಿತ್ತರ ಮಂತ್ರಿ ಧಾನ್ಯ ಹೊಡಿದೀನಿ, ಮಂತ್ರಿ ಧಾನ್ಯ ಹೊಡಿದೀನಿ. ರಡ್ಡು ಕೊಕ್ಕಡು ಒಂಜಿ ಕಲ್ಲು ಕಲ್ತಿದೆ. ದಾದ? ರಡ್ಡು ಕೊಕ್ಕಡು ಒಂಜಿ ಕಲ್ಲು. ಓ, ರಟ್ಟು ಕುಕ್ಕುಡು ಒಂಜಿ ಕಲ್ಲು ಅತ್ತಿಯೇ. ಬೊಕೆಂಚ? ಒಂಜಿ ಕಲ್ಲುಡು ರಟ್ಟು ಕುಕ್ಕು ತಲ್ತೀನಿ. ಎಂಚನ ರಡ್ಡು ಹತ್ತಲತಾ ಈಚೆ ಯಾನೇ ರಾಜೆ, ಈ ಏ ಮಂತ್ರಿ ಅಲ್ಲ ಅಲ್ಲೋ, ಈ ರಾಣಿ ಈ ರಾಣಿ. ಒಂದು ನಟ್ಟದಾಗಲೇ ಜೈನ್ ರೂಪಾಯಿ ಕೊಡ್ತು ಕಡ ಬಿಡ್ಲ. ನಟ್ರು. ಕುಂದೂರ್ದ ಕುರ್ತೇಲು ಕುಕ್ಕು ಸೇನೆ ಮಹಾರಾಜೆ ಬಗ್ಗುನೆ ಇಚ್. ಎಂಚ? ಕುರ್ತೇಲು ಮಹಾರಾಜೆ ಬಗ್ಗುನೆ ಇಚ್. ಜಂಪಿಂಗ್ ಜಪಾಂಗ್ ಜಂಪಕ್ ಜಂಪಕ್ ಥಂ. ದಾದ ಏನಿಯೇ? ನನ್ನ ಕುಕ್ಕುನೂರ್ದ ಕುರ್ತಿಲ್ ಮಹಾರಾಜ ನನ್ನ ಲಕ್ಕುನೆ. ಜಂಪಿಂಗ್ ಜಪಾಂಗ್ ಜಂಪಕ್ ಜಂಪಕ್ ಥಂಪಿಂಗ್. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ. ಬಲೆ ತಲಿಪಾಲೆ ಪಾ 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 ಪಾ. ಬಲೆ ತಲಿಪಾಲೆ ಪಾ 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 ಪಾ. ಕಲಾಶಿಲ್ಪ ನಿಧಿ ಉಡುಪಿ ಪೂನೆಗೆ ಬರ್ತದೆ. ಅಕಲ ಚಾತುರ್ ಮುಂತಾಜಾದ್ರೆ ಖುಷಿ ಆತನ ನಂಜಿ ತಾಟಿ ಖಂಡಿತ ಬರಡು ಕಲಾವಿದರಿಗೆ ಬೋಡ್ತೀನಿ. ಬೊಲ್ಲಿ ಬಂಗಾರ ಅತ್ತು ನಿಕಲ ಕೈ ತಾಟಿ ತೀರ್ಪಿಗೆ ಹಿಡಿದು ಮುನಿಕಲ ಪುದರ್ ಪನೊಲ್ಲೆ. ವೀಣಾ ಸುಕೇಶ್ ಕಲ್ಯ. ಸುಧೀರ್ ಸಣ್ಣಕ್ಕೆ ಬಿಟ್ಟು. ಸುರೇಶ್ ಶೆಟ್ಟಿ ಕುಕ್ಕುಂದೂರು. ಕೀರ್ತಿ ಬೆಂಗ್ರಿ. ಇತ್ತೆ ತೀರ್ಪಿಗೆ ಚಿತ್ರ ಬರ್ತು ಸಂತೋಷಣ್ಣ. ಅಭಿನಂದನೆ. ಒಂತೆ ನಾರ್ಮಲ್ ಕಾಮಿಡಿ ಹಿಡ್ದು ನಿಕಲು ಬೇತೆ ರೀತಿನ ಕೊರ್ದು ಪೌರಾಣಿಕ ಒಂದಕ್ಕೆ ಪೋದು ಜನಕ್ಲೇನು ತೆಲ್ಪರ ಪ್ರಯತ್ನ ಮಾಡ್ತಾರೆ. ಐಟ್ ಅಕ್ಕನ ವೀಣಾ ಲಾಯ್ಕ್ ಆತನ ಡ್ಯಾನ್ಸ್ ಪೂರ. ಅಂಚನೆ ಮಂತ್ರಿಲ ಲಾಯ್ಕ್ ಮಲ್ದೇರು, ರಾಜರ್ಲ ಲಾಯ್ಕ್ ಮಲ್ದೇರು. ಅಂಚನೆ ನಮ್ಮ ಒಲ್ದಾರ್ ಪಿದಾಯ್ ಊರ್ದಾರ್ ಮಲ್ಲ ಜೀವ ಲಾಯ್ಕ್ ಆತನ. ಅಭಿನಂದನೆ. ಸೊಲ್ಬಲು ಡಾಕ್ಟರ್ ಶಿವಶರಣ್ ಶೆಟ್ರು. ಜನಕುಲು ಎಂಜಾಯ್ ಮಂತೀರ್. ಕೀರ್ತಿ, ಸುಧೀರ್, ಎಂಕ್ ಎಂಕ್ ದಾದಂದ ಅರ್ಥ ಆಯ್ಚಿ. ನಿಕ್ಲೇಟ್ ಕಾಮಿಡಿ ಇತ್ತಂತ ತೋಜುಂಡು, ಮಾತ್ರ ಎಂಕ್ ದಾದನ ಅರ್ಥ ಆಯ್ಚಿ. ಎಂಕ್ ಎಂಕ್ ದಾದ ಇಡೀ ಕಾನ್ಸೆಪ್ಟ್ ದಾದಂದ ಅರ್ಥ ಆಯ್ಚಿ. Anyway, it was I hope people have enjoyed. It was entertaining. All the best, all the best. ಸೊಲ್ಮೆಲು. ನಂಗೆ ಮರ್ಗಿಲ್ದ ಸಹಕಾರ ವಿಶೇಷವಾದ ಸುಮಾರು ಜನ ತಗೊಂಡು, ರೈ ಎಸ್ಟೇಟ್, ಕೃಷ್ಣ ಪ್ಯಾಲೇಸ್, ಅಂಚನೆ ಅರ್ಥ ಹೋಂಡಾ, ಕ್ಯಾಲ್ಸಿಬ್ರೈಟ್ tooth paste and tooth brush, ಅಂಚನೆ ಲೋ ಮಾರ್ಕ್ ಬ್ಯೂಟಿ ಸೋಪ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಅಂತ ದಾಖಲೆಗಳ ಸೊಲ್ಮೆಲು ಪನೊಂದಲ್ಲ. ವಿಶೇಷವಾದ ಪ್ರತಿ ಕೂಟದ ಕಲೆಗೆ 35,000 ರೂಪಾಯಿ ನಮ್ಮ ಕೊರೊಂದಲ್ಲ. ಈ ಕೂಟದ ಕಲೆ ಕೊರ್ಪಿನ ಚಿತ್ತಿನ 35,000 ಕೊರೊಂದಲ್ಲ ಕೃಷ್ಣ ಪ್ಯಾಲೇಸ್ ಮಕ್ಕಳು. ಮಕ್ಕಳಿಗೆ ಮಲ್ಲ ತಾಟಿ ಖಂಡಿತವಾದ ಅಭಿನಂದನೆ ದೊರಟು ಬರಡಿ. ಅವೇನು ಕೊರ್ರೆ ನಮ್ಮ ಸಂತೋಷ್ ಅಣ್ಣನ ಬರಡು ಆರ್ನ ಯಜಮಾನ್ದಿಲ ಮುಲ್ಪಲ್ಲೆರ್ ದಿವ್ಯಕ್ಕ ಒಟ್ಟು ಬಲೆ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ. ಬಲೆ ತಲಿಪಾಲೆ ಪಾ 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 ಪಾ. ಬಲೆ ತಲಿಪಾಲೆ. ಪಾ ಪಾ ಪಾ. ಅಭಿನಮಲ್ದಿನ ಕಲಾವಿದರಿಗೆ, ತೂಯಿನ ನಿಕಲೆಗೆ, ಅಂಚನೆ ಈ ಒಂಜಿ ವೇದಿಕೆಯನ್ನು ಒದಗಾದ ಕೊಡ್ತಿನ ಚಿತ್ತಿನ ಪುಣೆ ಬಂಟರ ಸಂಘದ ಮಾತಾ ಪದಾಧಿಕಾರಿ ನಕಲೆಗೆ, ಐತ ಒಟ್ಟು ಪುಣೆದ ಮಾತಾ ಸಂಘ ಸಂಸ್ಥೆದ ಕಲೆಗೆ, ನಮ್ಮ ಜಾಹೀರಾತುದಾರರಿಗೆ, ಕಲಾ ಪೋಷಕರಿಗೆ, ಕಲಾ ಅಭಿಮಾನಿಗಳಿಗೆ, ವಿಶೇಷ ಬದಿ ಒಂಜಿ ಕಾರ್ಯಕ್ರಮವನ್ನು ಟಿವಿದ ಹೊರಟು, ಅಂತರ್ಜಾಲದ ಹೊರಟು ತೋಂದು ಪ್ರಚಿತ್ತಿನ ಕೋಟಿ ಕೋಟಿ ಜನಗಳಿಗೆ ಮಾತಾಡಲು ಓಡಾಗಂತದ್ದು ಸೊಲ್ಮೆನ್ ಪನ್ನೊಂದು ಇನ್ನಿತ ಗೆಡ್ದಾಗಪ್ಪ ಸೊಲ್ಮೇಲು. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ. ಬಲೆ ತಲಿಪಾಲೆ ಪಾ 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 ಪಾ. ಬಲೆ ತಲಿಪಾಲೆ. ಪಾ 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 ಪಾ. ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸಿಗೆ ಬಲದಿಂಜಾದೇರು Sun Premium refined sunflower oil, Santosh two star rice Bhadravati, Citadel developers. ಬಲೆ ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ.